ಸಿಟಿ ಸೆಂಟರ್ 100 ದಿನ ಪ್ಯಾಕ್ ತೂಲೆ. ಹಬೀಬಿ, ಕಮ್ ಟು ದುಬೈ. ಕುರ್ಚಿನ ಸರ್ಕಸ್ ಆದ. ತೆಲ್ತೆಲ್ತ ಬಾಯಿ ಬೇನೆ ಹಾಕ್ಬಿಟ್ಟು ಒಂಚೂರು ಪ್ರಿಪೇರ್ ಆದ ಬಲ್ಲ. Thank you so much. Very good morning ಅಣ್ಣನಕ್ಕಲೆ, ಅಕ್ಕನಕ್ಕಲೆ, ಮೆಗ್ಗೆನಕ್ಕಲೆ, ತಮ್ಮನಕ್ಕಲೆ. ಅದೇ ಬಾಯ್ ಇಂಚ ಮಾತ್ರ ಡೈಲಾಗ್ ಬರೋದಿಲ್ಲ. ಏರ್ಲೇರು ಪನ್ಪುನಾರ ಪನ್ಪುನಾರ ಇನ್ನು ಬೈದರು ಓಲು ದುಬಾಯ್ಗ್ ದಾಯ್ಗ್ ಬಂಡ. ಇನ್ನು ಮೇ 28 ಮಾತ್ರ ಗೊತ್ತಿದ್ದಿಲ್ಲ ಕಾಣೆ. ಇನ್ನು ತುಳುನಾಡದ ಒಂಜಿ biggest premiere show of the Tulu movie in Dubai ಆ ಒಂದುಂಡು. ಅಂಚಾದು ಎಂಕಲ್ ಮಾತ ಎಕ್ಸೈಟ್ ಆದ್ ಆ ಮೂವಿ ತುಯ್ಯರೆ ఒక ಜನಕ್ಕಲ ಅಭಿಪ್ರಾಯ ಕೇಂದ್ರ ಬೈದ. ನಮ್ಮ ಟಿವಿಲಿ ಏನ ಪಾರ್ಟ್ನರ್ ಬಾಯ್ ಜಾನ್ ಪಲ್ಲೆ ಬಾಯ್ John. Big boss winner. Big boss winner, ಸಾರಿ. ಏರ್ನ ಪುದ್ರೆ ಪಂಡಿಜಿ ಮಾರ. ಪಂಜಿ ಇವಾಗ. ರೂಪೇಶ್ ಶೆಟ್ಟಿ, ರೂಪೇಶ್ ಶೆಟ್ಟಿ ಬೈದರು ನಮ್ಮ ದುಬೈಗ್. ರೂಪೇಶ್ ಅನ್ನಿ ಇನ್ನಿ ದುಬಾಯ್ಗೆ ಬೈದೇರು ಬತ್ತದು. ಆನ್ the way ಬರೋದುಲ್ಲೇರು. ಎಂಕಲ್ ಮಾಲ್ ಓಪನ್ ಅಪ್ ದುಂಬೆ ಮಾಲ್ಗೆ ಬೈದ. ಎಂಚಿನ ಎಕ್ಸೈಟ್ಮೆಂಟ್ ಅದು. ಅಂದು ಮಾರೆ ಕಜವಾಡಿ ಪರವಾಗಿಲ್ಲ ಕಾತು. ಇಲ್ಲಿ ಮಾಲ್ ತೋಲಿ ಇಂದು ಇಬ್ಬನ್ ಬತ್ತುತ್ತ ಮಾಲ್ ಬಾರಿ ಶೋಕ್ ಉಂಡು. ಟೋಟಲ್ ನಾಲ್ ಮಾಲ್ ಫಿಲ್ಮ್ ರಿಲೀಸ್ ಆಗ್ತದೆ. ರಿಲೀಸ್ ಪಂಡ ಪ್ರೀಮಿಯರ್ ಶೋ. ಅಂಚ ನನ್ನ ತುಕ ಎಂಕ್ಲ ಕೆಲವು ಜವನಿರ್ಲ ಬರೋದಿಲ್ಲೇರು. ಅಕ್ಲ ಮೀಟ್ ಆದ ಅಕ್ಲ ಪಾತೆರ್ಪಾಗ ಬೊಕ್ಕ ಫಿಲ್ಮ್ ರಿಲೀಸ್ ಆಯಿ ಬೊಕ್ಕ ಫಿಲ್ಮ್ದ ಒಂಜಿ ಅಭಿಪ್ರಾಯ ಎಲ್ಲ ಕೇನ್ಗ. ಜನಕುಲ. ಜನಕ್ಲ ಕೇನ್ಗ. ಬಾರಿ ಬಂಗಡ್ ಈ ಫಿಲ್ಮ್ ಮಂತದೇರು. ಅಂಚ ನಿಕ್ಲ್ನ ಸಪೋರ್ಟ್ ಲ ಬೋಡು. ನನ್ನ ಇನಿ ಬತ್ತಿ ಬೊಕ್ಕ ಇನಿ ಪ್ರೀಮಿಯರ್ ಶೋ ಬೊಕ್ಕ ರಿಲೀಸ್ ಆಪುಂಡು. ಆ ರಿಲೀಸ್ ಆಯಿ ಬೊಕ್ಕ ನಿಕ್ಲ್ನ ಸಪೋರ್ಟ್ ಮಸ್ತ್ ಬೋಡು. ಚಿನ್ನ ಮಾತೆರ್ಲ ತೂಲೆ, ಅಭಿಪ್ರಾಯ ಪನ್ಲೆ. ಎಂಕ್ಲು ತೂಪೈನಿ the best movie ಪಂದ್ ಪನೊಲಿಂದು ಯಾನ್ ಇತ್ತನೆ ಪನೊಂದುಲ್ಲೆ. ಟ್ರೈಲರ್ ಪೂರ ಶೋಕ್. ಟ್ರೈಲರ್ ಬಾರಿ ಶೋಕ್ ಉಂಡು. ಡ್ಯಾನ್ಸ್ ಚಂದನ್ ಶೆಟ್ಟಿ ಸಾಂಗ್ ಬಂದಿದೆ, ಹಾಂ. ಟ್ರೈಲರ್ ತೂನ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು. ಎಸ್. ಅಂಚ ಎಂಕ್ ಪಿಕ್ಚರ್ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ಎಂಕ್ಲೆನದ. ಎಂಕ್ಲು ಮೂವಿ ತೂಪುಜ, ಎಂಕ್ಲು ಜನಕ್ಲ ಅಭಿಪ್ರಾಯ ತೂಯರ ಬೈದಿನ. ತೂಯಿನಕ್ಲು ಪನ್ಪೇರು. ಐನ ನಿಕ್ಲೆಗ್ ವಿಡಿಯೋ ಮುಖಾಂತರ ತೊಜ್ಪಾವ, ತುಲೆ. ಎಲ್ಲಿದ್ದೀರೋ? ಶಾರ್ಜಾ, ಅಜ್ಮಾನ್, ದುಬೈ ಅವರು ಎಲ್ಲರೂ ಬರಬೇಕು. ಎಲ್ಲರೂ ಬರ್ರು. ಹಬೀಬಿ, ಕಮ್ ಟು ದುಬೈ. ಸುದಾಯೆ ಪಾಪದಾಯೆ ಸೀಕು ಬನ್ನಾಗ ಇನ್ನ ಗುಲಾಯೆ ಯಾನ್ ಮಲ್ಲಾಯೆ ಪನ್ಪೆ ಈ ಗೋದಾಯೆ ಪೋನಾಗ ಮಾತು ಸೊಲ್ಲು ಕುಂಟುದುಲಾಯೆ ಇತೋಡುದು ಕಟ್ಟೋಡುಗ ಬಾಟಲು ಲೈಕುದು ಸರ್ಕಸ್ಸು ಸರ್ಕಸ್ಸು ನರಮಾನ್ಯದ ಲೈಫೇ ಸರ್ಕಸ್ಸು. ಎಸ್, ಭಾಳ ಖುಷಿ ಆಗ್ತದೆ. ಸೊ ನಮ್ಮ ಭಾಳಷ್ಟು ದಿವಸ ನಾವು ಮೀಟ್ ಆಗಬೇಕು ಅಂತಿದ್ವಿ. ಸೊ ನಾವು ದುಬೈ I B N ಗೊತ್ತು ತಮ್ಮಲ್ಲ ಸಿಕ್ಕಿದ್ದೀವಿ. ಎಲ್ಲ ಶೋಗಳು ಸಪೋರ್ಟ್ ಮಾಡ್ರೆ. ಇವತ್ತು ನಮ್ಮದೇ ಅವ, ಬೇರೆಯವ್ರು ಬರ್ ನಾವು ಬರೋರ್ಗೂ ಬೇರೆಯವ್ರವ. ರೂಪೇಶ್ ಶೆಟ್ಟಿ ಬಂದ್ಮೇಲೆ ರೂಪೇಶ್ ಶೆಟ್ಟಿ ಅವ. ಜುವೆಲರೇ. ನಮಸ್ಕಾರ. ಇದ್ದಾನೆ ಮೂಲು. ಯಾನು ಮೂಲು. ನನಗೆ ಓ ಸರ್ಕಸ್ ಪಿಕ್ಚರ್ ಹೋಯ್ತು, ಇಂಕ್ವೈರಿ ಹೋಯ್ತು. ಅಂದ ಅನ್ನೇ ವೀರಬಲ್ ಬಿಜೆಪಿ. ಸಮಸ್ತ ತುಳುವೆರೆಗ್ ನಮಸ್ಕಾರ. ಇನಿ ಬಾರಿ ಒಂಜಿ ಸಂತೋಷ ದಿನ ಪಂಡ ಸರ್ಕಸ್ ಫಸ್ಟ್ ಟೈಮ್ ಮೂಲು ದುಬೈಡ್ ಗ್ರ್ಯಾಂಡ್ ಪ್ರೀಮಿಯರ್ ರಿಲೀಸ್ ಆವೊಂದುಂಡು. ಊರ್ಡ್ಲಿಜಿ ಬೇತೆ ಓಲಜಿ ಸರ್ಕಸ್ ಟೀಮ್ ದಕಲ್ ಮೂಲು ಮಲ್ಪೊಡಂದು ಎಂಕ್ಲ ಸಂಧ್ಯಾ ಕ್ರಿಯೇಷನ್ ಟೀಮ್ ದಕಲ್ ಕೆನ್ನೆಕ್ ಎಂಕ್ಲ ಪೂರ ಅರೇಂಜ್ಮೆಂಟ್ ಮಲ್ತ. ಇನಿ ಹೌಸ್ಫುಲ್ ಶೋಸ್ ಆವೊಂದುಂಡು ಮೂರ ಬಾಗಿ. ಎಂಕ್ಲ ಪಂಡ ರೂಪೇಶ್ ಶೆಟ್ಟಿ ಆಯ್ತಾ ಹೀರೋ ಕಮ್ ಆಯ್ತಾ ಡೈರೆಕ್ಟರ್. ಆರ್ನ ಗಿರ್ಗಿಟ್ ಆಶ್ರಮ ಹಿಟ್ ಆಯ್ತು. ಅಂಚ ಈ ಸರ್ತಿಲ ಅಂದುಲ ಐಡ್ದೆ ಮಸ್ತ್ ಎಡ್ಡೆ ಉಂಡು ಒಂದು ಪನ್ಪೇರು. ನನ್ನ ಪಿಕ್ಚರ್ ಆಯ್ಬೇಕ ನಮ್ಮ ಜನಗಳ ರಿವ್ಯೂ ದೇತೊಂಗ. ಅವು ಇನಿ ನಿಖಿಲ್ ಮಾತ ಬರ್ತದೆ. ಇನಿ ಇದು ಪ್ರೀತಿ ಪ್ರತಿಷ್ಠಾದ ಬರ್ತಾರೆ. ಇನಿ ಅವೇದು ತೂದು ನಿಖಿಲ್ ನಿಖಿಲ್ನ ಪಾತೆರನ್ನು ಊರು ದಕ್ಲು ಕೇಂದ್ರ ಊರುಡು ಅಕ್ಕಲು ಬರ್ತದೆ. ಊರುಡು ರಿಲೀಸ್ ಆನಾಗ ಮುಲ್ತ ಶೋದ ರಿಫ್ಲೆಕ್ಷನ್ ಅವ್ಳು ಬರೋಡು. ಮೋಸ್ಟ್ ಪ್ರಾಬ್ಲಿ ನಿಖಿಲ್ ಪುರ ಥಿಯೇಟರ್ದಲ್ಲಿ ನಲಿಪರು ಆ ಪದ್ಯ ಕೆನ್ನಾಗ. ಇನಾಗ್ರೇಷನ್ ಆಪುಂಡು. ಒಂತೆ ಪೊರ್ತರು ಗಣ್ಯಾರು ಪೂರ ಬರ್ಪೇರು. ಇನಾಗ್ರೇಷನ್ ಮಲ್ಪುಗ ರೂಪೇಶ್ ಲೆತ ಬರ್ಪೊಂಬ ಸ್ಟೇಜ್ ಲೆತ. ಮತ್ತು ಆಯ್ತಾ ನಿಕ್ಲೆದ್ರು ಅಕ್ಲು ಪಾತೆರು ಲೇರು ನಿನ್ನ ನಿಖಿಲ್ನೊಟ್ಟಿಗೆ ಈ ಫಿಲ್ಮ್ ಥಿಯೇಟರ್ ಲೇರು ನಿನ್ನ ಕಾಪುಲೆ ಅದ ಮಟ್ಟ. ನಮಸ್ತೆ. ಗಿರ್ಗಿಟ್ಟಿಂದ ಪುದರ್ ಪೋತನ ಅಂಜನ ಸರ್ಕಸ್ ಎಲ್ಲ ಪುದರ್ ಪೋವಳು ಪಣದ ಆ ದೇವರ ಪ್ರಾರ್ಥನೆ ಮಾಡ್ತದೆ ಹೆಚ್ಚು ಪಾತ್ರ ಅಂತ ನಿಗಲ ಮಾತ ಆಶೀರ್ವಾದ ನಿಗಲ ಮಾತ ಸಪೋರ್ಟ್ ನೆಕ್ಕೋದು. ಯಾನ್ಲ ರೂಪೇಶ್ ಶೆಟ್ರ್ ಒಂಜಿ ಪಿಕ್ಚರ್ ಒಟ್ಟುಗು ಆಕ್ಟ್ ಮಲ್ತಿತ್ತ ಅಶದಲ್ಲಿ ಖುಷಿ ಎಂಚ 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 ಅಂಡ ಎಂಚ ಆವಡ್ ಬಾರಿ ಖುಷಿ ಆಪುಂಡು. ಆರ್ ಲಾಸ್ಟ್ ಅತ್ನ ಆರ್ನ ಫಿಲ್ಮು ಗಿರಿಗಿಟ್ಲ ಮಸ್ತ್ ಫೇಮಸ್ ಆತುಂಡು. ಇಂದು ಈ ಪಿಕ್ಚರ್ಗ್ಲ ಯಾನ್ ಅಕ್ಲ ಅರೆಕ್ ಶುಭಾಶಯ ಕೊರ್ದು ಇಂದು ಪಿಕ್ಚರ್ ಮಾತ್ರ ತೂವೊಡುಂದು ಪಂಡದು ರಡ್ಡ್ ಪತ್ರ. Thank you so much ಮಾತಕ್ಲೆಗ್ಲ R S ಸಿನಿಮಾದ ಪರವಾದ. ಪಂಡ R S cinema is a family for me. Rupesh Shetty is like my brother. So R S cinema ಇತ್ತೆ Tulu industry it's like a magic. So ಮಾತಕುಲ್ಲ R S ಸಿನಿಮಾದ ವಾ movies ಬರ್ಕೊಂಡು ಪೂರಕುಲ್ಲ ಬತ್ತು support ಮಾಡ್ಬೇಡ. R S cinema ಅಂದದ್ದು ಪ್ರತಿ ತುಳು cinema ಬತ್ತು ತುಳು support ಮಾಡ್ಬೇಡ. ಅಂಚೆನೆ ಸರ್ಕಸ್ ಸಿನಿಮಾ ಮಸ್ತ್ ಎಡ್ಡೆ ಮೂಡು ಇದು ನಿಕ್ಲೆ ಮಾತಕ್ಲೆಗ್ ಇಷ್ಟ ಆಪುಂಡು ನಾನು. So thank you so much. Rupesh Shetty ಸ್ವತಃ ಮೂಲುಲ್ಲೇರು ಅರ್ಣವಾಯ್ಡ್ రెండు ಪಾತ್ರ. ಬೈದಿನ ಮಾದ ಅಣ್ಣನಾಗ್ಲಿ, ಅಕ್ಕನಾಗ್ಲಿ, ಅಮ್ಮನಾಗ್ಲಿ, ಆಂಟಿನಾಗ್ಲಿ, ಅಂಕಲ್ನಾಗ್ಲಿ, ಅಜ್ಜನಾಗ್ಲಿ, ಅಜ್ಜನಾಗ್ಲಿ, ದೊಡಮನಾಗ್ಲಿ, ದೊಡಮನಾಗ್ಲಿ, ಚಿಕ್ಕಮ್ಮನಾಗ್ಲಿ, ಚಿಕ್ಕಮ್ಮನಾಗ್ಲಿ, ಮಲ್ನಾಗ್ಲಿ, ಎಲ್ಲಿ ಇಲ್ಲದಾಗ್ಲಿ, ಬರಿತಲದಾಗ್ಲಿ, ಅಂಜನ ದುಬೈದಾಗ್ಲಿ. ನಾನು ಜಾಸ್ತಿ ದಾರ ಪಾತ್ರ ಯಾಕಂಡ ಎನ್ನ ಸಿನಿಮಾ ಪಾತ್ರ ನೋಡೀನಿ. ಯಾನು big boss win ಆರ್ನ ನಿಕ್ ಮಾತೆಲ್ಲ ಸುಮಾರು ಹಿಂಗೆ ಇಡ ಬಂದಾಗ ಒಂದು ರಡ್ನೇ ವಿಸಿಟ್ ನಾನು ಬಿಗ್ ಬಾಸ್ ಆಗ್ಬೇಕ ಮಾತ ಬಂದ್ ಪನ್ಪುನು ವರ್ಕ್ ಆಪುಜಿ wood V P N ನಾನು ವೋಟ್ ಮಾಡಿದ್ದೆ ಅಂಜೆ ಇಂಚ ಮಾತ ಪನೊಂದುಪ್ಪರು ನಿಕ್ಲ ಮೋಕಿಗೆ thank you. And circus actually big boss ದುಮ್ಮೆ ಅಂತ ಅನ್ವಂತಿರ cinema, but big boss ಆಯ್ ಬೊಕ್ಕಲ್ ಎಂಕ ನನ್ನ ದುಂಬುದ ಕನವು. ಸೊ ನಾನು ಮಲ್ಲರ್ ಮತ್ತೆ ರೀಚ್ ಮಾಡ್ಕೊಡೋದು. ಸೊ ದುಬೈದಾಗ ನಿಕ್ಲಿ ಏಪಲ ಇಂಜಿನ್ ಆಲ್ಪರ್ ಮಾಡಿದ್ದೆ ಕ್ರಿಕೆಟ್ ನಮ್ಮ ದುಬೈಗೆ ಏಪಲ ಲೀಸ್ಟ್ ಒಂದು ಕೊರ್ಪ ಇಂಪಾರ್ಟೆನ್ಸ್ ನಮ್ಮ ಅಲ್ಪ ಮಾತು ಆಯ್ ಬಕ್ಕಿಡ ಬರ್ಪ. ಸೊ ಗಿರಿಗಿಟ್ ವಾರ್ ರೇಂಜ್ ನಿಕ್ಲಿ ಹಿಟ್ ಮಾಡ್ತಾರೆ ಪಂಡ ಈ ಸಲ ನಿಂಗೆ ಪ್ರತಿ ಸಲ ಸಪೋರ್ಟ್ ಮಾಡ್ತಾರೆ. ಫಸ್ಟ್ ದುಬೈದಾಗ್ಲಿಗೆ ತೋಜಾದೆ ಬೊಕ್ಕ ಮಾತಾಡಕ್ಕೆ ತೋಜಾಗ ಅಂತ ಅನ್ನಂತ. ಸೊ ಒಂಜೊಂದು ಪನ್ಪೆ ಸಿನಿಮಾ ಖಂಡಿತ ನಿಕ್ಲೆ ಎಂಟರ್ಟೈನ್ ಮಾಡ್ಕೊಂಡು ನಿಖಿಲ್ ದಾದ ತುಳುನ್ ಬಂದ ಒಂಜಿ ಎಂಜಾಯ್ ಮಾಡ್ತಿದ್ದು ಕೋಡುನ್ ಬರ್ಬಾರು. ಅವು 100% ತಿಕ್ಕೊಂಡು ಎಂಡಿಗೆ ಮೂಲೆ ಉಪ್ಪು ನಿಕ್ಲೆ ಎಂಡ ಬರಲ್ಲ ಜಾಸ್ತಿ ಪಾತಿರ್ಜಿ ಸಿನಿಮಾ ತುಲೆ. Thank you ನಿಕ್ಲೆ. ನಮ್ಮ ರೂಪೇಶ್ ಶೆಟ್ಟರ್ನ circus movie already start ಆತಂದು ನಿಕಲ್ ದುಂಬು ತುಯ್ಯರ್ ಮಾತ ವೀಡಿಯೋ ಮಾತ ಡೈರೆಕ್ಟ್ ಥಿಯೇಟರ್ದಲ್ಲಿ ಪೋಯಿ ಹೌಸ್ಫುಲ್ ಆವೊಂದುಂಡು. ನಮ್ಮ ಫುಲ್ ಹೌಸ್ ಎಂಚ ರಿಯಾಕ್ಟ್ ಮನ್ಪುಂಡು ಒಂದು ನನ್ನ ಒಂದು ಫಿಲ್ಮ್ ಆಯ್ಬೊಕ್ಕನೆ ನಿಕ್ಲೆ ಗೊತ್ತಾಪುಂಡು. ಆಯ್ತು ದುಂಬು ಪೋಯಿ ನಮ್ಮ ಥಿಯೇಟರ್ದಲ್ಲಿ. This is Nova cinema Dubai Ibn Battuta mall. Next ನಮ್ಮ ಪೋರ್ ನಾ ಮೂಜಿ ಮಾಲ್ಗ್ ಅಲ್ಪದ ರಿವ್ಯೂ ತೊಯ್ಪಾವ ನಿಕ್ಲೆಗ್. With the story. Yes. Yes. Okay. Thank you so much. ಎಂಚೆತ್ತನು ಪಾಪ. ಹಾಂ ಅದೇ ಅನ್ಲಿಮಿಟೆಡ್ ಫನ್. ಬುಲ್ಪರ್ ಆಗ್ತೀನಿ. Thank you so much. Thank you. ಹಾಂ ಹಾಂ ಎಂಚೆತ್ತನು ಮೂವಿ? ಬಾರಿ ಶೋಕ್. ಅದೇ. Like like. Like ಅಂಡೆ ಏರ್ನ ಕಾಮಿಡಿ ಇಷ್ಟ ಅಂడి ಇವರಿಗೆ Aravind Bola. Yes, obviously. Thank you, thank you. ಪಲ್ಲೆ. ಸೂಪರ್ ಸೂಪರ್ ಇತ್ತು. ಹಾ. ಮಸ್ತ್ ಶೋಕ್ ಇತ್ತು, ಮಸ್ತ್ ಖುಷಿ ಆಯ್ತು. Dubai after long time. Yes yes. ಶೋಕ್ ಆಯ್ತು, ಮಸ್ತ್ ಶೋಕ್ ಆಯ್ತು. ಹಾಂ ಒಳ್ಳೇದಲ್ಲ ಅಬುಜಿ? ವೆರಿ ನೈಸ್. ಅದೇ. ಫನಿ ಇತ್ತು. ಅದೇ. ಆಕ್ಟಿಂಗ್ ಸೂಪರ್. super ಇತ್ತು. Good movie. Nice movie. ಅದೇ. ಕಾಮಿಡಿ ಮಸ್ತ್ ಗಮ್ಮತ್ ಇತ್ತು. ರೂಪೇಶ್ ಶೆಟ್ಟಿ ಆಕ್ಟಿಂಗ್ ಮಸ್ತ್. ಎಡ್ಡೆ ನಂದು ನಮ್ಮ ಒಂದು ದುಬೈ ಇತ್ತಿನಕ್ಲಿಗೆ ತುಳುವೆರೆಗೆ ಒಂಜಿ ಬಾರಿ ಒಂಜಿ ಎಡ್ಡೆ ವಿಷಯ ಮನೋಲಿ. ಅದು ಉರುಡು ತೂಪುನಕ್ಲೆ ದುಂಬು ನಮ್ಮದು. Super movie as always. Rupesh rock. Each and every character. Yes. Every character sequence direction was very good. ಅದೇ. Sequence ಬಾರಿ ಇಟ್ಟಿತ್ತು. ಅದೇ. ఒక comedy timing was very good, super comedy. ಅದೇ. ఒక Rupesh Shetty rocks. So all the best and we want more show in Dubai. Yes. All the best. All the best. Thank you. ತೆಲ್ತು ತೆಲ್ತದ ಬಾಯಿ ಬೇಪೆ ಬೇನೆ ಆಪಿನ ಮಸ್ತ್ ರಿಸ್ಕ್ ಉಂಡು ಅಂಚದಪ್ಪನಾಗ ಅವು ಅಷ್ಟು ಪ್ರಿಪೇರ್ ಆದ ಬಲೆ ಈ ಮೂವಿ ಉಂಡತೆ ಒಂಜಿ ಮೂವಿ ಅತ್ ಒಂಜಿ ಎಂಕಲ್ ಲೈಫ್ ಎಂಕಲ್ ಜೀವನ ಆಪಿನ ಒಂಜಿ ಕಿನ್ನ ಕಿನ್ನ ಘಟನೆಲು ಪೂರ ಒಟ್ಟು ಮಲ್ತದ ಒಂಜಿ ಹಾಸ್ಯ ರೂಪ ಕೊರ್ತಾರೆ. ಸತ್ಯ ಪನ್ಪೆ, ಖಂಡಿತವಾದ ಈ ಟೀಮ್ ದಾಗ ದೋಸ್ತಿ ಪನ್ಪಿನ ಕಣ್ಣು ಮುಚ್ಚೋದು ಪನ್ಪೆನ. ಈ ಮೂವಿ ಮಸ್ತ್ ಇಷ್ಟ ಆಪುಂಡು ಜನಕಲೆಗ್, ಮಿಸ್ ಮಲ್ಪನೆ ತೂಲೆ. ಈ ಮೂವಿ ತೂವಂದ ಇತ್ತಂಡ ನಿಗ್ ಲೈಫ್ ದಾದಾನ ಮಿಸ್ ಮಲ್ಪರ್ ಪಂಡದು ಕೂಡ ಪನ್ಪೆ. ತೆಲ್ ತೆಲ್ತ ಬಾಯಿ ಬೇನೆ ಆಪುಂಡು, ಒಂಚೂರು ಪ್ರಿಪೇರ್ ಆದ್ ಬಲ್ಲತಿ. ಊರುಡಂತೂ 100 ಡೇಸ್ ಅಂತ 200 ಡೇಸ್ ಹೋಗಲ್ಲ ಚಾನ್ಸಸ್ ಉಂಟು. ಆ ಶೋಗೆ ಆಕ್ಟಿಂಗ್ ಮಲ್ದೇರ. Acting super. Acting, cinematography. Villain super, villain ಬಾರಿ ಶೋ. ಕಾಮಿಡಿ ಅಂತೂ ಬ್ಲಾಕ್ ಬ್ಲಾಸ್ಟರ್. ಅದೇ. 200 is guarantee. So definitely, this is going to be the next big name in ಅದೇ. Coastal Route. Definitely, Circus is going to be the big hit. Best Tulu movie ever. Rupesh Shetty rocks. ಎಂಗ್ಲವರ ಕುಡ್ಲ ಓದು ಬತ್ಲೆ. Dubai ಸಖತ್ entertainment. ಊರ್ದ entertainment ಒಂದು ಚಿಕ್ಕನೆಗ್ಲಿ Dubai ದಾಖಲೆ solid movie. ಆಯ್ತಾ, dialogue quack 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 quack. City centred 100 ದಿನ ಪ್ಯಾಕ್ ತೂಲೆ ಪಂಡ್ರೆಜ್ಜಿ. Next hit movie. Superb, superb, excellent. Really, you know that Mangalore is filled with action, like comedies. Arvind Bowler, Bhojraj sir, and Rupesh sir is excellent always. After Girigit, I specially came for that only. Okay, thank you. Super ಇತ್ತು. ತೆಲ್ತು ಸಾಕಾಗ್ತದೆ. ಎಂಕಲ್ನ ಉಲ್ತಾ and ಉಲ್ತಾ ಇವನ್ ಬರ್ತದ and very successful movie and premier ಅದೇ house full ಆದಿತ್ತು, maximum ಜನ ಬೈದರು. ನೆಕ್ಸ್ಟ್ ಪೋಂದಿಲ್ಲ ಹಯಾತ್ಗೆ ಪುದರ್ಲ ಗೊತ್ತಿದ್ದಾರೆ. ಅಡೆ ಪೋಂದಿಲ್ಲ, ಬಾರಿ ಅರ್ಜೆಂಟ್ ಇಲ್ಲ ಈ ಬಲ್ತಂದಿಲ್ಲ. ಓಕೆ, ನಾನು ಅಡೆ ಪೋತಿಗ್ಗ ಅಲ್ಪ ಜನ review. C you. ಹೆಂಗ ಸರ್ಕಸ್ ಬಂದದಲ್ಲ ಮೂಲು. ಸರ್ಕಸ್ ಆತನು ಮಾರೆ. ಒಂಜಿ ದಿಕ್ಕಿಡು ಸರ್ಕಸ್ ಟೆಂಟ್ ಜಪ್ಪವನ್ ಬೀರ ಲೋಡ್ ಮಾಡ್ಲಿಕ್ಕೆ ಲಂಚ್ ಆತನು. ನಾಲ್ ಥಿಯೇಟರ್ ಪೋಪುನ್ ತಿರ್ಗುನ್ ತಿರ್ಗುನ್ ಪೋಪುನ್ ತಿರ್ಗುನ್ ಪೋಪುನ್. ಹೆಂಗ್ any time bill. Correct. Okay, ಇತ್ತೆ ಗ್ರ್ಯಾಂಡ್ ಆಯ್ತು ಪೋಂದಿಲ್ಲ. ಅಲ್ಪ ಜನಕ್ಲ ರಿವ್ಯೂ can ರೆಂಡು ಪತ್ತು ರೆಂಡು ತಿಕ್ಕು. ಪ್ರೀ ಜೆನ್ಯೂನ್ಲಿ ಒಂದು ರೆಸ್ಪಾನ್ಸ್ ಕೊಡ್ತಾರೆ. ಓಕೆ. ಈ ಖುಷಿ ಇದು ಥಿಯೇಟರ್ ಒಂದೊಂದೊಂದೊಂದು ಬೈದ ದುಬೈ. ಸೊ ಎಂಗಳಿಗೆ ಖುಷಿ ಆದ ನೀವು ಎಂಜಾಯ್ ಮಾಡ್ತಾರೆ ಮಾತ್ರ. ಸೊ ನೀವು ಮಾತ್ರ ಎಂಜಾಯ್ ಮಾಡಿದ್ರೆ ತಿರುಗುದಿಲ್ಲ. ಕಾಂಟೆಸ್ಟ್ ಬಂದ್ಬಿಡ್ತಾರೆ. ಈ ಜೀವನ ನಾಳೆ ದಿನ ಉಪ್ಪು ನಡೆ ಮುಟ್ಟ ಜಾಲಿ ಮಲ್ಪುಗಾನ. ಕಾಸು ಕೊರ್ನೆ ಡಬಲ್ ಗುರು. ಮೂಡ್ ಮಾತ್ರ ಮೋಸ ಇತ್ತು. ಮಸ್ತ್ ಖುಷಿ ಆದ್ರೆ ಯಾನೆ ಆಕ್ಚುಲಿ ತೆಲ್ಪವನೆ ಮಾತೇನಿಲ್ಲ. ಆನೆ ಯಾನೇ ತೆಲ್ದು ಸುಮಾರು ಈ ಮೇತಲ ಹೋಗಲು ಬಂದಿತ್ತ. ಸೂಪರ್ ಬಣ್ಣ, ಸೂಪರ್. ತೂನೇಕ್ 24x7 ಉಂಡದು ತೆಲ್ತೋದೇ. ಮೇಲೆಲ್ಲ ಅವತ್ತ ಬಣ್ಣಲ್ಲ ಖುಷಿ ಆಪುಂಡು. ಬರದಿತ್ತೇರ್ರಿ ಎಂಟ್ರಿ ಕೊರೋನಾ ಮಾತ್ರ ಯಾಡ ಹಾಕ್ಯಾರದೇನೆ ಮಾತ್ರ ಬರ್ತದೆ ಹಾಕ್ಯಾರು ಒಟ್ರಾಸಿ ಟಾಪ್ ಆತದೆ ಬಸ್. ಬೊಕ ಈ ಮೂವಿಡ್ ರೂಪೇಶ್ ಅಣ್ಣನ ಆಕ್ಟಿಂಗ್ ಆದುಪ್ಪು, ಅಂಚನೆ like comedy punching ಆದುಪ್ಪು, fight scene ಆದುಪ್ಪು, ಅತ್ತಂಡ ಸ್ಟೋರಿ ಸೀನ್ಸ್ ಆದುಪ್ಪು, ಮತ್ತು ಪ್ರತಿಯೊಂಜಿಲ ಮಸ್ತ್ ಖುಷಿ ಆಪುಂಡು. ಈ ಮೂವಿ ನಮ ಮಿಸ್ ಮಲ್ತಂಡ ಒಂಜಿ ಮಲ್ತನೆಗ್ ಒಂಜಿ ವರ್ತ್ಫುಲ್ ಇಪ್ಪುಜಿ. ಅಂಚ ಪ್ರತಿ ಒರಿಲ ತೂವೊಡು ಈ ಮೂವಿ. ಆತ್ super movie. First time ಎಂಕ್ಲೆ ಒಂಜಿ ಯಾವ ದುಬೈಲ ಪ್ರೀಮಿಯರ್ ಶೋ ತೂಯಿನಿ. ಪ್ರತಿಯೊಂಜಿ ಪಂಡ ಒಂಜಿ ಮೂವಿಡ್ ಎಂಕ್ಲೆ ಮಸ್ತ್ ಖುಷಿ ಆನಂದ್. ತುಳು ಮೂವಿ ಎಂದು ಪ್ರತಿ ಒರಿಲ ತೂಲೆ. ಜೆತ್ತುಪ್ಪುನಾಗಲ ಅವೇ ಬರ್ಪುನ quack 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 quack. ಮಲ್ಪುನಲ್ಲ ಅವೇ ಬರು ಮಾರೆ ಅಂದ್ರೆ ಮೂವಿ ಲಂಚ್ ಉಂಟಲ್ಲ ನೀ ಕನ್ನಡ ಯಾರ ಲಂಚ್ ಅಂತ ಪಾತಿರೋದು ನಿಂಕ್ಲ ಗೊತ್ತುಜಿ ಬಟ್ ಆತು ಕಾಮಿಡಿ ಇತ್ತು ಗೊತ್ತಲ್ಲ ಫುಲ್ ಕಾಮಿಡಿ ಬಂದ ಕಾಮಿಡಿ ಏಕಡೆ ನೀರು ತೀಯ ಮಾತ್ರ ಪಿಕ್ಚರ್ ತಗೊಂಡು ನೀರು ಬೊಕ್ಕ ಗೊತ್ತೇ ಅಂಚಾಡಿ ಇತ್ತೆ ಕಮೆಂಟ್ಸ್ ಮಾತೆಲ್ಲ ತೂಲೆವ ಲಾಗ್ಸ್ ಯಾಕಂದ್ರೆ ಇಟ್ಲ ಕಾಮಿಡಿ ಉಂಟು ಲಾಗ್ ಫುಲ್ಲು ಗಿರಿ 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 ಬಂಡ ಕುಶಾಲ್ ಉಂಟು ಗೊತ್ತಾನೆ ಸರ್ಕಸ್ ಬಂದ ನಮಗೆ ಸರ್ಕಸ್ ಅಂತ ಚೈರ್ಡ್ ಕುಲ್ಲಿ ನಾವು ಇಂಚ ಚೈರ್ ಇಂಚಾಡ ಸರ್ತ ಬಂತು ಸರ್ಕಸ್ ಬಂತು ಟಾಪ್ ಆತನ ಅಂಚ ಸರ್ಕಸ್ ಬಂದ ಸರ್ಕಸ್ ಸೂಪರ್ ಆತಂಡ ಸೂಪರ್ ಮೂವಿ. ಎಂಕ್ಲ ಜವನೆ ಕಾಮಿಡಿ ಮನ್ಪುನೆ ಆಯೇ ತೆಲ್ತು. ನಾನು ತೆಲ್ತದೆ ತೆಲ್ತದೆ ಎನ್ನ ಕುರ್ಚಿಲ್ಲ ಸರ್ಕಸ್ ಆದ ಗೊತ್ತು ಎಂಜಾಯ್ ಮಂತ್ಲೆ ಟಾಪ್ ಉಂಟು ಮೂವಿ. ಕೌಶಿಕೆರೆ ಪೋಯೆ ನಮ್ಮ ನೆಕ್ಸ್ಟ್ ನೆಕ್ಸ್ಟ್ ದೂರ ನೆಕ್ಸ್ಟ್ ಸರಿ ಲೊಕೇಶನ್ ಪಡ್ಲಿ. ಎಂಕಲ್ನ ರಾಕೆಟ್ ಸುರು ಯಾರಂಡಿತ್ತ ಮುಲ್ತ ಗ್ರ್ಯಾಂಡ್ ಆಯ್ತದ ಅನ್ನು ಅಂಡ್ ದಾದ ರಿವ್ಯೂ ಮಾತ ಫಿಲ್ಮ್ ತೂದು ಜನಕ್ಲೆ ಬಾರಿ ಖುಷಿ ಅಂಡ್ ದಾದ ಇತ್ತನಲ್ಲ ಸೀದಾ ಸಹರ ಸೆಂಟರ್ ಅವು ನಮ್ಮ ದುಬೈದಲ್ಲ ಶಾರ್ಜದಲ್ಲ ಬಾರ್ಡರ್ ಬಾರ್ಡರ್ ದಕ್ಲೆ ತೋಜುಪಾಗ ಬಾರ್ಡರ್ ದಕ್ಲೆ ಕೇನ್ಗ ದಾದ ಬಂಟೇರ್ ಬಂದು ಗಣ್ಣು ಗಾಡಿ ಉಂಟು ಬಾರ್ಡರ್ ಅನ್ನೇರು ಚೂರು ಎಡ್ಡಲ್ಲ ನಮಗೆ ಇಂಚಿನ ಹೊಡಿತು ಅಂತ ಮೇರೆ ಈ ಜನ ಈ ಜನ ರಾಕೆಟ್ ಎಂಗ ರಾಕೆಟ್ ಡ್ರೈವರ್ ಮೇರೆ ಇತ್ತು ಇಂಗ್ಲಿ ಎತ್ತಿಯ ಇಲ್ಲಿ ಈ ಜನ ಎತ್ತದೇನಾ? ತುಂಬ ಜನ ಎಡ್ಡೆ ಕಾಮಿಡಿ ಮಾತಾಡ್ಲ ಊರ್ದಕ್ಕಲ್ ಸ್ವಲ್ಪ ಗಲ್ಫ್ ಡಿತ್ತಿನಕ್ಕಲ್ ಮಾತಾಡ್ಲ ಬತ್ತೆ ತೂಡಂದಕ್ಕೆ ನಂದಿಲ್ಲ. Thank you. Super movie. ಎಂಚೈತನ್ ಮೂವಿ ಎಂಚೈತನ್ ಕಾಮಿಡಿ ಅಡ್ಡೆ ಆತಲ್ಲ. ಅದೇ. Super. Thank you. Movie ಎಂಚೈತನ್ movie? Super super top ಎಡ್ಡೆ ಶೋಕದ ಫಿಲ್ಮ್ ಬಾರಿ ತೆಲ್ಪ್ ತೆಲ್ತ್ ಸಾಕು ಬಂದಿದ್ದೇನೆ. Super. Comedy family show. Thank you. Family entertainment. Awesome response ಕೊಡ್ತಾರೆ ಈಗ ಮಾತಾಡಲ್ಲ. Thank you so much. Comedy, action, drama, all is good. Aravind Bolar rocks. ಅಯ್ಯೋ ಸರ್ಕಸ್. ನಾನು ಇಂಥ ಸರ್ಕಸ್ ಎಂಗ್ಲ ಮುಗಿಂಡು ಲಾಸ್ಟ್ ಡ್ರ್ಯಾಗನ್ ಮಾಡ್ರು ಇಂಟರ್ನ್ಯಾಷನಲ್ ಸಿಟಿ ಅವರ ಸರ್ಕಸ್ ಭಯಂಕರ ಸರ್ಕಸ್ ತೂದು ಅಕಲ ಸರ್ಕಸ್ ಮಂತದ್ದು ಎಂಗ್ಲಿಗೆ ಎಡ್ಡೆ ರಿವ್ಯೂ ಕೊರಿಯರ್. ನನ್ನ ದಾವ ಇತ್ತನಲ್ಲ ಪೂಣೆಡಿಗೆ ಸರ್ಕಸ್ ಮಂಪರಿಗೆ ಅಂದ್ರೆ ಟೆಂಟ್ ಮಾತ್ರ ದಪ್ಪ ದಪ್ಪ ಅವನಿಲ್ಲ. ಅಂಚ ಯಾನು ಕಾಂಡೆಡ್ ಒಂಜಿ ಅಂತ ಕ್ರೌಡ್ ಇಲ್ಲ ಆನೊಟ್ಟಿಗೆ ಒಂಜಿ ಇಲ್ಲಿ ಎರಡು ಪಾತ್ರ ಮಂಪೆ ಬಂದ್ರೆ ರಿಕ್ವೆಸ್ಟ್ ಮಂತ ರಿಕ್ವೆಸ್ಟ್ ಇತ್ತು ಅದೇ ಬಂಡೆ ಪಾತ್ರಕ್ಕೆ ಬಂದು. ಅಂಚ one and only rock star mister Rupesh Shetty. ಆರು ಆನೆ பண்ணಿ ವಿಡಿಯೋ ಪಾಪ ಕಾನೆಡ್ದಿಂಚಿ ನಮ್ಮ ದೀಚು ಲಾಗ್ ದೀಕ್ಷಿತ್ ದಾದಲ್ ಕಾನೆಡ್ದಿಂಚಿ ನಮ್ಮೊಂದು ಫೋರ್ತ್ ಶೋ ಮೂಲು dragon the final show ಮುಗಿಂಡೆ ಇಬನ್ ಬಟೂಟರ್ದು ಬರ್ತದೆ ಇಡೇ ಮುಂಟ ಮಾತ ಕವರ್ ಮಾಡಿದ್ರು ಮಾತ ಎಡೆಡ್ಡೆ ರಿವ್ಯೂಸ್ ಮಾತ ದೆದ್ದದು ಹೆಂಗೆ ತೋಜ ಒಂದು ಮೇರೆ ಅಂಚ ಪಂಡೇರು ಮೇರೆ ಇಂಚ ಪಂಡೇರು. First of all thank you so much, thank you so much. And ಮಸ್ತ್ ಖುಷಿ ಅನ್ನೋದು ಯಾಕೆ ಬನ್ನಿ ಇನಿ ದುಬೈಡ್ ನಮ್ಮ ನಿಯರ್ಲಿ 1.5 ಸಾವಿರ ಜನ ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ದಿ ಜನ ಇದು ಮಾತ ಸೋಲ್ಡ್ ಔಟ್ ಆಪಣ ಒಂದು ತುಳು ಸಿನಿಮಾ ನಿಮ್ಗೆ ಕೊರ್ಪುನಂಚಿನ ಮೋಕೆ ಅದು. I am really happy. ಇನ್ನೊಂದು ಒಂದು ರೀತಿ ಟಯರ್ಡ್ ಆತನ ಅಲ್ಲ ರಿಲ್ಯಾಕ್ಸ್ಡ್ ಆತನ. ರಿಲ್ಯಾಕ್ಸ್ಡ್ ಆತಲ್ಲ ಹೆಡ್ ಎಂಜಾಯ್ ಮಾಡ್ತೀರಿ. ನಮ್ಮ ಸಿನಿಮಾದ ಬೇಸ್ ಯಾವ ಜನ ಫುಲ್ ಎಂಜಾಯ್ ಮಾಡ್ಬಿಡು ತಿಳ್ಕೊಡು ಮಜಾ ಮಾಡ್ಬಿಡು ನಾನು ಮಲ್ತೀರಿ. And thank you so much and thank you and ಮಸ್ತ್ thanks. ನಾನು ರೂಪೇಶ್ ಮೆಸೇಜ್ ಮಂತಿರ್ ಬಂದಾಗ ఉందా నీకు ಮೆಸೇಜ್ ಮಂತಿರ ಸೊ ಆರು ಡೌನ್ ಟು ಅರ್ತ್ ఉంది ಬನಲ್ಲಿ ಬೆಸ್ಟ್ ಅಂದ್ ಎಂಕ್ಲ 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 ರಿವ್ಯೂ. ಸೊ ಯಾನ್ ಜಾಸ್ತಿ ಪನ್ಪುಜಿ ಸಿನಿಮಾದ ಬಗ್ಗೆ. ಸಿನಿಮಾ ಇಂಚಿ ಇರ್ತದೆ ಒಂಜ ನಿಖಿಲ್ ದುಬೈ ತೂಯಿನಗಳ ಕೇಳನೆ ಈ ದಿನ ಮೇಪ್ನ ಲಾಗ್ ತುಲೆ ಕಂಪ್ಲೀಟ್ ಅಪ್ಡೇಟ್ ಬರ್ಬೋದು. ನೆಕ್ಸ್ಟ್ ನಮ್ಮ ಸ್ಟಾಪ್ 3 ತಾರೀಕಿಗೆ ಅಬುದಾಬಿ, 4 ತಾರೀಕಿಗೆ ಪುಣೆ, 1 ತಾರೀಕಿಗೆ Muscat, 16th Qatar, 16th Qatar. 16th Qatar, 16th Bahrain, ಬೊಕ ಸುಮಾರು ಉಂಟು ಯು ಎಸ್ ಉಂಟು, ಆಸ್ಟ್ರೇಲಿಯಾ ಉಂಟು, ಯು ಕೆ ಉಂಟು. ಅಪ್ಡೇಟ್ ತಿಕ್ಕಿನ ಫುಲ್ ಲಿಸ್ಟ್. ಫಾಲೋ ಮಾಡ್ತಂದು ಪ್ಲೇ ಮೇಲೆ ಮಾತು ಅಪ್ಡೇಟ್ ಕೊಡೋದು ಬೇರೆ. Thank you so much. Thank you so much.